ಹಲೋ ಫ್ರೆಂಡ್ಸ್, ಇನ್ನಿ ನಮ್ಮ ಒಂಜಿ ಮುಂಚಿದ ಪೋಡಿ ಎಂಚ ಮನ್ಪುನು ತೂಕ ಫ್ರೆಂಡ್ಸ್. ಮೂಲು ಮುಂಚಿನ ಈ ನಮ್ಮನೆ ಕಟ್ ಮಲ್ತೊಂದೆ. ಏರಾಂಡಲ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡೆ, ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆನೆಕ್ಕೆ ಒಂಚೂರು ಇಂಗುಲ ಒಂಚೂರು ಉಪ್ಪುಲ ಪಾಡ್ದು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡುಂದು. ಯಾನು ಉಪ್ಪುನು ಮಸ್ತ್ ಪಾಡೊಂದುಜಿ, ಒಂಜಿ ಅರ್ಧ ಚಮಚದಾತ ಪಾಡೊಂದೆ. ಐದು ಬೊಕ್ಕನೆಕ್ ಒಂಜಿ ಜಿನ 2 ಚಮಚ ಕಡಲೆ ಹಿಟ್ಟು ಪಾಡ್ದುಂಡು. ಒಂಚೂರೇ ಚೂರು ನೀರು ಅಟ್ಟವಡು, ಜಾಸ್ತಿ ನೀರು ಮೀನು ಪಾಡೋನೊಚ್ಚಿ. ನೀರು ಪಾಡ್ದಾದು ಐಟ್ಟು ಮುಂಚಿನ ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ಇತ್ತೆಯಾನು ಎಕಡೆ ಎಣ್ಣೆನು ಬೆಚ್ಚಾಯರ ದೀತವೆ, ಎಣ್ಣೆ ಬೆಚ್ಚವನ್ನುಂಡು. ಇತ್ತೆ ಕಡಲೆ ಹಿಟ್ಟು ಮಿಕ್ಸ್ ಆಯಿನ ಮುಂಚಿನ ಒಂಜಿ ಪ್ಲೇಟಿಗೆ ಯಾನು ಚಿರೋಟಿ ರವೆನು ಪಾಡೊಂದೆ. ಐಟ್ಟು ನೀಟಾದ ಒಂಜೊಂಜಿ ಮುಂಚಿನ ಮುರ್ಕಾದು ಎಣ್ಣೆ ಮಾತ್ರ ಶೋಕು ಕಾಯ್ದುಪ್ಪೊಡು ಐಕ್ ಪಾಡೊಂದುಲ್ಲ. ನಿಕ್ಲ ಒಂದ್ಸ ಟ್ರೈ ಮನ್ಪುಲೆ, ಇಂಚ ಬತ್ತನಂಕ್ ಕಾಮೆಂಟ್ ಸೆಕ್ಷನ್ಡ್ ತೆರಿಪಲೆ. ನಿಕ್ಲೆಗ್ ನೆತ್ತ ಡಿಟೇಲ್ ವಿಡಿಯೋ ಬೋಡಿತ್ತಂಡ ನಿಕ್ಲು ಗೀತಾ ಕಿಚನ್ ಚಾನಲ್ನು ಫಾಲೋ ಮನ್ಪುಲೆ. ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ.